Hi friends, welcome back to my channel. ಇತ್ತೆ ಮಧ್ಯಾಹ್ನ ಆತನು, ಗುಡ್ ಮಾರ್ನಿಂಗ್ ಇತ್ತು, ಗುಡ್ ಆಫ್ಟರ್ನೂನ್ ಆತಡು. ಪಂಡ ಇನಿ ಕಾಣೆನೆ ಟ್ಯೂಷನ್ ಇತ್ತಂಡು ಸಂಡೇ. ಅಂಚ ಜೋಕುಲು ಟ್ಯೂಷನ್ ಬತ್ತಿತ್ತೆ 10 ಗಂಟೆ, 10 ಗಂಟೆಗೆ. ಅಂಚ 10 ಗಂಟೆ ಇತ್ತೆ 12:30 ಮುಟ್ಟ ಟ್ಯೂಷನ್ ದಾನೆ ಆಂಡ್. ಇತ್ತೆ ವರ್ಷನ ಪ್ರಾಜೆಕ್ಟ್ ಆಯನಲ ಅರ್ಧಂಬರ್ಧ ಆಂಡ್. ಪ್ರಾಜೆಕ್ಟ್ ಕಂಪ್ಲೀಟ್ ಮನ್ಪಂಡ ಆಯಗ್ ಉದಾಸೀನ ಆಪುಂಡು. ಟ್ಯೂಷನ್ ದಕುಲು ಇಪ್ಪುನೇಟ ಮಂತೆ ನಾನು ಒಂಜಿ ಪೇಜ್ ಬಾಕಿ ದಿತ್ತೆ. ಆ ಒಂಜಿ ಪೇಜ್ ಕಂಪ್ಲೀಟ್ ಮನ್ಪ ಬಂದಾಗ ಆಯಗ್ ಉದಾಸೀನ ಆಪುಂಡು. ವರ್ಷ ಕಂಪ್ಲೀಟ್ ಮಂತದೇ ದೀಲವ ಅಲ್ಲ, ಒಂಜಿ ಪೇಜ್ ಇಪ್ಪುನತ. ರಾತ್ರಿ ಡಾಪ್ರಮ್ಮ. ಕೂಡ ರಾತ್ರಿಗೆ ದಾಗ್. ಒಂಜಿ. ಈ ಪ್ರಾಜೆಕ್ಟ್ the ಒಂಜಿ ಶೀಟ್ ಇಪ್ಪುನು. ಇಜ್ಜಿ, ಶೀಟ್ ಒಂಜಿ ಅಪ್ಪುನು ಬರರುಂಡು. ನಾನು ಒಂಜಿ ಶೀಟ್ ಶೀಟ್ ಇಜ್ಜ ಇದ ಕಂತದ ಅವಡಿ. ನಿನ್ನಂಡ ಮಲ್ಲ ಮಲ್ಲ ಫ್ರೆಂಡ್ ಲಾ ಔಟ್ ಸೈಡ್ ಪೋಂದುಲ್ಲೇರು ಅಲ್ಲ. ಫ್ರೆಂಡ್ ನನ್ನ ಹಾಸ್ಟೆಲ್ ಪೋಪಿನಿಗೆ, ಐಕ್ ಇನಿ ಚೂರು ಕುಡ್ಲಾ ಪೋಯಿಂದು ಲೆತ್ತಾಲ. ಅಂಚ ಮೊಲ್ಲ ಅಲ್ಲ ಶಾಪಿಂಗ್ ಆತ. ಪೋಪಿನಿ. ಶಾಪಿಂಗ್ಗೆ ಅಕ್ಲೇನ. ಹಾಂ, ಈ ಮಲ್ಲ ಬಕ್ಕ ಪೋ. ಈ ಏನು ಗೋಪಿನ್? ಏದು? ಲಚ್ಚನ ಬೊಕ್ಕ. ಅದೇ. ನಿಕು ರಡ್ಡ್ ಜನ, ಮೂರು ಜನ. ಬೊಕ್ಕ ಲೆತ್ತೆರ ಸರ್ವಿನ. ನಿನ್ನಲ್ಲ. ನಾನು ಒಂಜಿ ಪೇಜ್ ಉಂಡಲ್ಲ, ಮೂರು ಸ್ಟಿಕ್ಕರ್. ದೆ. Phone phone. ಇಲ್ಲ, ಆಯ್ಕದ ದೊಂಬು, ಫುಲ್ ದೊಂಬ. ಇದನ್ ಕುಂಟು ಪೂರ ಒತ್ತರ. ಬೇಗ ಗೊಬ್ಬುನ ಒಂಜಿ ಅರ್ಧ ಪ್ರಾಜೆಕ್ಟ್ ಮಂತ್ ದೀತೆ, ಅರ್ಧ ಅರ್ಧ ಅಂಡ್ ಕಂಪ್ಲೀಟ್ ಮನ್ಪರ ಅಬ್ಜೆ ಬತ್ತುಯರ ಅಬ್ಜೆ ದೊಂಬು. I ಕಕ್ಕನೆ ಬೋಡವು ಇಜಿಂಡ ಆಪುಜಿ. ಅಕ್ಕ ಬನ್ನ ಕತ್ತಲ್ಲ ಪೋಯಿನೆ ಮಧ್ಯಾಹ್ನ ಬೊಕ್ಕತ. ಇತ್ತೆ ಎಂಕ್ಲೊಂಜಿ ರೆಸಿಪಿ ಮಂತೊಂದುಲ್ಲ. ಕೋಡೆ ಮನ್ಪೊಡೊಂದು ಎನ್ನದಿತ್ತೆ, ಅನಿಕ್ಲೆಡ ಪಂದಲೆತ್ತೆ. ವರ್ಷ ಗೊತ್ತಿಜ್ಜಿ ವಿಷಯ. ಅಂಚ ಇತ್ತೆ ಮನ್ಪರೆ ಪಿದರ್ದೆ ಈಗ. I am in depression. ಏನಲ್ಪ ಐಟಮ್ಸ್ ಮಾತ ದೆತ್ತಿಯೆ, ದಾದಪುರ ಬೋಡೊಂದು ಅವೆನ್ ತೂದುಮೆ ಬೇತೆ ಬೇತೆ ಪುದರ್ ಪನ್ಪೆ. ಅವು ಪುದರ್ ಪಂತಚೆ. ಓ ಪನ್, ಒಂಜಿ ಪನ್ನಿ. ಉದಾರ್ ಅಂದು ಪೇಡ. ಮಿಲ್ಕ್ ಪೌಡರ್ ಪೇಡ ಪಂಡ ಅತ್ತು. ನೆಕ್ಸ್ಟ್. ಎಣ್ಣೆ ಮಾರೆ ಓಡಲ್ಲ, ಒಂಜಿ sweet item. Sweet. Pass, ಎಂಗ್ ಗೊತ್ತಿಜ್ಜಿ. ಓಕೆ, ಮನ್ಪುನಗನೆ ಗೊತ್ತಾವಡ್ ನಿಕ್. ಲಡ್ಡುವಾ? ರವ. ಗುಲಾಬ್. ಲಡ್ಡು. ಗುಲಾಬ್ ಜಾಮೂನ್. ತೂಕ ಎಂಚ ಬರ್ಪುನ್ ತೂಕ. ಯಾನ್ ಇತ್ತೆ ಗುಲಾಬ್ ಜಾಮೂನ್ the ದೊಡ್ಡ ಎಂಜನ ಪಾತ್ರ ಒಂದು ಇತ್ತೆ. ನಮ್ಮ ಮುರಣಿ ಮಡಿಕೇರಿ ನೆಟ್ ಸಕಲೇಶ್ಪುರ ತಿಂತಿನ ಶೋಕ್ ಇತ್ತನತ. ಅವೆನ್. ದಿವ್ಯಕನ ಫ್ರೆಂಡನ ಹೋಟೆಲ್ ಎಂಕಲು ತಿಂಡಿ ತಿಂದ, ಅದು ಒಂಜೊಂಜಿ ಗುಲಾಬ್ ಜಾಮೂನ್ ತಿಂದಿತ್ತ, ಬಾರಿ ಟೇಸ್ಟ್ ಇತ್ತನ. ಈರ್ ಮಂತೊಂದಿಪ್ಪುಲೆ, ಯಾನ್ ಸೈಕಲ್ ಗೊಬ್ಬೊಂದಿಪ್ಪೆ. ಬಲ, ಹೆಂಗ್ ಹೆಲ್ಪ್ ಮಲ್ಪರೆ ಬಲ. ಬರ್ಸ ಬತ್ತಂಡ ಗೊಬ್ಬರ. ಬೊರ್ಚ ಅಂಚನ್ನ ಗುಲಾಬ್ ಜಾಮೂನ್ ಕ್ಯಾನ್ಸಲ್. ಈರ್ ಮನ್ಪರ. ಬೊರ್ಚಿ ಬಲ. ಕುಂಟು ಫುಲ್ಲು ನುಂಗಾರೆ ಪಾಡ್ದೇರು. ಒಂದು ಮಾಮಿ ಪಾಡ್ದಿ ನೆಕ್ ಮಾತೆ. ಈ ಕುಂಟುಗು ಅಲ್ಪ ಮಂಡಿ ಬಲ್ಲು ಕಟ್ಟುದಿನ ದೈಕ್ಲ ಪಾಡ್ದೇರು. ಒಂತೆ ನುಂಗುದುನು ಮುಲು. ಬ್ಯಾಗ್, ಟಿಫಿನ್ ಬ್ಯಾಗ್ ಪೂರ ನುಂಗುಂಡು. ವರ್ಷ ಕೊಂದಿಲ್ಲ ಉಲೈ. ವರ್ಷ ಬೇಲೆ ಆಯ್ ಬೊಕ್ಕ ಗೊಬ್ಬೊಡು. ಬಲ ಬಲ, ಬರ್ಸ ಬರ್ಪುಜಿ, ಬಲ. ಬ್ಯಾಗ್ ಪೂರ ದೆಪ್ಪು, ಬಲ. ನಮ್ಮ ರಾಜಾರಾಣಿ ತುಲೆ ಗೊಬ್ಬೊಂದುಲ್ಲೇರು, ಖುಷಿ ಖುಷಿ ತುಲ್ಲೆ ರಾಜಾರಾಣಿ. ಟಾಮ್ ಅಂಡ್ ಜೆರಿ. ನಾನ್ ರಾಜಾರಾಣಿ ದೀತೆ ಪುದರ್. ಯಾನ್ ಟಾಮ್ ಅಂಡ್ ಜೆರಿ ದಿತ್ತೆ. ರಾಜಾ ರಾಣಿ. ಅವು ಒಂದು ಬಣ್ಣನ. ಹಾಯ್, ಹಲೋ, ಹಾಯ್. ಒಂದು ಬಾಯ್ ಗರ್ಲ್. ಹೆಂಗ್ ಗೊತ್ತು? ರಾಜಾರಾಣಿ. ನೀ ಬಲ್ಯ. This is my Tom. Where is the big fish? Ah, the big fish is Tom and small fish is Jerry. This is my Tom, this is my Tom. I am Jerry. Tom is went outside. You my Tom. ಮುಲ್ಪ ಮತ್ತ ರೆಡಿ ಮಂತದೀತೆ, ರೆಡಿ ಮಂತದೀತೆ ಕೆಲವು. ಮತ್ತ ಬಲೆ ಸ್ಟಾರ್ಟ್ ಮನ್ಪುಗ. ಫಸ್ಟ್ ನೆಕ್ ಮಿಲ್ಕ್ ಪೌಡರ್ ಪಾಡ್ಗ. ಹೋ, ಮಿಲ್ಕ್ ಪೌಡರ್ ಗೊತ್ತುಂಡೆ. ಒಂದು ಎಂಕ್ ಯಕ್ಷಿ ತಕೋರ್ನಿ ಮುರಣಿ ಅಲ್ಲಿಗೆ ಪೇರ್ದ ಪುಡಿ ತಿಕ್ಕುಂಡು, ಅಂಗನವಾಡಿ ತಿಕ್ಕುಣದೆ. ಅಂಚ ಪೇರ್ದ ಪುಡಿ ತಿಕ್ಕುದಿನ ಏನು ಕೊರ್ದಿತ್ತಲ್ಲ. ದಾದ ಮನ್ಪುನು ಒಂದಿತ್ತ. ಅಂಚೈತೆ ಗುಲಾಬ್ ಜಾಮೂನ್ ಮನ್ಪ ರೆಸಿಪಿ. ಅಂಗನವಾಡಿದ ಪೇರ್ದ ಪೊಡಿ ಇಟ್ಟು ಗುಲಾಬ್ ಜಾಮೂನ್. ಒಂಜಿ ಕಪ್ ಮಿಲ್ಕ್ ಪೌಡರ್ ಪಾಡ್ಗ. ಫುಲ್ ಒಂಜಿ ಕಪ್ ಪಾಡ್ದೆ, ಒಂಜರೆ ಕಪ್ಪೆ ಪಾಡುವೆ. ಟೀ ತಾಪು. ಕುಡೊಂಜಿ ಕಪ್ ಪಾಡ್ಲೆ ಅಮ್ಮ. ಯಾವು ಅಂಚನೆ ನೆಕ್ ಸಪುರ ಸಜ್ಜಿಗೆ ಪಾಡೋಡು ಎಂಡ ಸಪುರ ಸಜ್ಜಿಗೆ ಇಜ್ಜಾಂಡ ಅಂಚನೆ ದಪ್ಪ ಸಜ್ಜಿಗೆ ಮಿಕ್ಸಿಗೆ ಪಾಡ್ದು ಚೂರು ಪೌಡರ್ ಮಂತದೆ. ಒಂದೊಂಜಿ ಕಾಲು ಕಪ್ಪು ದತಿ ಯಾವು ಈತ್. ನೆಕ್ ಚೂರು ಬೇಕಿಂಗ್ ಸೋಡಾ ಅಂಚನೆ ತುಪ್ಪ ಒಂಜಿ ಸ್ಪೂನ್ ದತ್ತು ತುಪ್ಪ. ನೆನ್ ಚೂರು ನೀ ಪೇರ್ ಪಾಡ್ದು ಕಲಡಾವಡು. ಜಾಸ್ತಿ ಹೊರನೆ ಪಾಡಿರಲ್ಲಿ ಪೇರು ಚುಚ್ಚೂರು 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 ಪಾಡ್ದು ನಮ್ಮ ಕಲಡ ಒಂದು ಬರೋಡು. ಇತ್ತೆ ನಮ್ಮ ಸಕ್ಕರೆದ ಪಾಕ ಮನ್ಪುಗ. ಬನ್ನಲೆಡ್ ಒಂಜಿ ಕಪ್ ಸಕ್ಕರೆ ಪಾಡೊಂದುಲ್ಲೆ. ಐಕ್ ಒಂಜಿ ಕಪ್ ದಾತ್ ನೀರು ಪಾಡುಗ. ಒಂದು ಇತ್ತೆ ಕಲಡಾಡು. ಒಂಜಿ ರಡ್ಡ್ ಏಲಕ್ಕಿ. ಒಂದು ಇಂಚ ಬರಡು ಸಾಫ್ಟ್ ಆದ್ ತೂನಗ ನಿಕ್ಲೆ ಗೊತ್ತಾವು. ಎಕ್ಸ್ಟ್ರಾ ದಾಲ ನೆಕ್ ಕೋಟಿಂಗ್ ಎಣ್ಣೆ ಪಾಡ್ದಿಜಿ. ಫಸ್ಟ್ಗೆ ನಮ್ಮ ಪಾಡ್ದತೆ ಗೀ ಅವು ಮಾತ್ರ. ಒಂದೊಂಜಿ 5 ನಿಮಿಷ ಇಪ್ಪಡಿಂಚ ಸೈಡ್ಗೆ ಮುಲು ಪಾಕ ರೆಡಿ ಆವೊಂದುಂಡು. ಪಾಕ ರೆಡಿ ಆಂಡ್. ನೆಕ್ಕದಲ್ಲ ಒಂದೇಳೆ ಪಾಕ ಎರಡೇಳೆ ಪಾಕ ಬರಡೊಂದು ದಾಲ ಇಜ್ಜಿ. ಜಸ್ಟ್ ಇಂಚ ನಮ್ಮ ಇತ್ತೆ ಇಂಚ ಮನ್ಪುನಗ ಒಂಚೂರು ಅಂಟುಲ ಕಾಂಡ ಯಾವುಂಡು ಇಂಚ ಒಂದೇನು ಆಫ್ ಮನ್ಪೆ. ಇತ್ತೆ ನೆತ್ತ ಎಲ್ಲೆಲ್ಲೆ ಲಡ್ಡು ಮನ್ಪುಗ. ಎಣ್ಣೆಡ್ ಫ್ರೈ ಮನ್ಪರೆ ಎಲ್ಲೆಲ್ಲೆ ಉಂಡೆ ಮನ್ಪುಗ. ಇತ್ತಿತ್ ಮಲ್ಲ ಯಾವು ಮಲ್ಲ ಮಲ್ಲ ಉಂಡೆ ಬೊಡ್ಚಿ. ವರ್ಷಕ್ಕಾತು ಕುಲ್ದೆ ಯಾನ್ ಉಂಡೆ ಮನ್ಪುವೆ ಅಂದ್. ಅಲ್ಪ ಸುಮಾರು ಉಂಡೆ ಆಂಡ್ ಎಟ್ಲ ಒಂತೆ ಉಂಡು ತುಕ. ಎಲ್ಯ ಮಲ್ಲ ಎಲ್ಯ ಮಲ್ಲ ಆವೊಂದುಂಡು ವರ್ಷುನ ಉಂಡೆ. ಯಾನ್ ಆಯಿಲ್ ದೀಪೆ ಫ್ರೈ ಮನ್ಪರೆ ಅವ. ಎಣ್ಣೆ ಬೆಚ್ಚಾವರೆ ದೀಯೆ. ಎಣ್ಣೆ ಬೆಚ್ಚಾವಡು. ಜನ ಫುಲ್ ಬೆಗರ್ದನ್. ಎಂಕ್ಲ ಕುಡ್ಲಡ್ ಏತ್ ಶೆಕೆ ಉಂಡು ಬಂದು ವರ್ಷ ಉಂತುದು ಪನೊಲಿ ಫುಲ್ ಬೆಗರ್ ಜತ್ತದುಂಡು. ಯಾವ ವರ್ಷ ಮನ್ಪೆ ಪೋಯಿ ಫ್ಯಾನ್ ಪಡ್ದು ಒಂಚೂರು ಫ್ಯಾನ್ದ ಗಾಳಿಗೆ ಉಂತುದು ಬಲ್ಲ ಪೋ. ಫುಲ್ ಚಂಡಿ ಆತ ವರ್ಷ. ಐಕ್ ಭಯಂಕರ ಶೆಕೆ ಪೂನು ಫುಲ್ ಚಂಡಿ. ಮನ್ಪೆ ಬಿಡ್ತುಕ ಒಮ್ಮೆ ಒಟಾರೆ ಅನ್ಪೊಚ್ಚಿ. ಎಣ್ಣೆ ಬೆಚ್ಚಾವಡ್. ನೆಟ್ಟಿತ್ತಿನ ಶುಗರ್ ಸಿರಪ್ ನೆಕ್ ಪಾಡ್ದಿತ್ತೆ. ಒಂದು ಏಲಕ್ಕಿ ಕಪ್ಪು ಕಪ್ಪು ದಾದನೆನ್ನು ಚವಿ ಏಲಕ್ಕಿ. ಎಣ್ಣೆ ಬೆಚ್ಚಾಂಡ್. ಒಂಜೊಂಜಿ ಬಾಲ್ಸ್ ಪಾಡ್ಗ ದಾದಾಪುನ ತೂಕ. ಸರಿ ಆಂಡ ಯಾವು ಟೆನ್ಷನ್ ಆಪು. ಎಣ್ಣೆ ಅಂತ ಜಾಸ್ತಿ ಬೆಚ್ಚಾಂಡ್ ಯಾವ ಅಂತ ಒಂದರ ಫ್ರೈ ಮನ್ಪುಗತ್ತ ಸೆಕೆಂಡ್ ರೌಂಡ್ ಯಾವ ಬಿಡು. ಯಾವ ಯಾವ ಇದು ನಾವು ಕಿಲಕ್ ಹಾಪುನ ಕಿಲಕ್ ಹಾಪುನ. ಒಂಚೂರು ಎಣ್ಣೆ ಜಾಸ್ತಿ ಬೆಚ್ಚ ಇಲ್ಲ ಕಾಯಿನತೆ. ಮಲ್ಲೆಜ ಒಂಚಾಣ ಒಂಚೂರು ಕ್ರಿಸ್ಪಿ ಆಗಿ ಸೋಕ್ ಹಾಪುನ. ಕಲರ್ ಪೂರ ತೂನಗ ಸೇಮ್ ಗುಲಾಬ್ ಜಾಮ್ದ ಕಲರ್ ಬತ್ತನ. ಅವುಲ ಪುಡಾದಜಿ ಪೂರ ಕರೆಕ್ಟ್ ಉಂಡು ಇತ್ನೆಟ್ಟ. ನನ ಇಪ್ಪುನು ನೆಕ್ ಪಾಡ್ದನಗ ದಾದಾಪುಂಡು ಪಂದ್. ನೆಕ್ ಸರಿ ಆಂಡ ಐಕ್ಲ ಸರಿ ಹಾಪುಂಡು. ಒಂದ್ ಸೈಡ್ ವರ ಎಣ್ಣೆ ಜಾಸ್ತಿ ಬೆಚ್ಚ ಆದಿತ್ತನ ಅಂಚ ದಾಲ ಆಪುಜಿ. ಗುಲಾಬ್ ಜಾಮೂನ್ ಉಂದುವೇ ಕಲರ್ ಇಪ್ಪುನದೆ. ಅವು ಒಂಚೂರು ಜಾಸ್ತಿ ಇನ್ನೂ ಕ್ರಿಸ್ಪಿ ಹಾಪುಂಡು. ಅಂಡ ಉಂಡೆ ಅಬ್ಬಾ ಒಂಜಿ ನೂತುಲ ಕೀಟ ಬೈನ್ ಕಿವಿ ಬೇನೆ ಆಪುನವು. ಯಾವ ವರ್ಷ ಬೊಡ್ಚಿ ಬಿಡು. ಸಿಂಕಡ್ದಿಲ್ಲ ನೀರು ಬುಡೈಕ್. ಲಾಯ್ಕಡ್ ಫ್ರೈ ಆಂಡ್. ತೂನಗ ಗುಲಾಬ್ ಜಾಮೂನ್ ಕಲರ್ಲ ಉಂಡು ಸ್ಮೆಲ್ ಬರೋದುಂಡು. ದಾಲ ಬನಲೆ ಪತ್ತಿಜಿ ಕಟ್ಟಾತಜಿ ದಾಲ ಆತಜಿ. ಒಂದು ಯಾವ ವರತ್ತ ಫ್ರೈ ಏನೇನು ದೆಪ್ಪುಗ. ದೆತ್ತದ ಇತ್ತನೆ ಬೆಚ್ಚನೆ ನೆಕ್ ಪಾಡೊಂದಿಜ್ಜಿ ಶಿರಪ್ಪಗು, ಶುಗರ್ ಶಿರಪ್ ಕೊಂಚ ಪ್ಲೇಟ್ ದೀಪ ಬೆಚ್ಚನೆ ಪಾಡ್ನಗ ಅವು ಪುಡವನ ಚಾನ್ಸ್ ಇಪ್ಪುಂಡು. ಜಾಮೂನ್ ಆಂಡ್ ಶಿರಪ್ ಏನಂತ ಕಮ್ಮಿ ಮಂತೆ ಯಾವ ಎಂಕ್ಲು ಜಾಸ್ತಿ ಅವು ಜಾಮೂನ್ ಮಾತ್ರ ತಿನ್ಪುನ ಎಂಕ್ಲು. ಶಿರಪ್ ಉಂಡತೆ ಶುಗರ್ ಶಿರಪ್ ಅವು ತಿನ್ಪುಜ ಪೊಕ್ಕಡೆ ಬೊಕ್ಕ ಗುಚ್ಚೊಡು ಪಂದ್ ಯಾನ್ ಒಂತೆನೆ ಶಿರಪ್ ಮಂತೀನಿ. ಇತ್ತೆ ಮೀಡಿಯಂ ಬೆಚ್ಚೊಂಡೆ ಎಣ್ಣೆ ಇತ್ತೆ ಎಂಚಾಪುಂಡು ತುಕ. ಒಂದು ಫಸ್ಟ್ ಫ್ರೈ ಮಂದಿನೇನು ಶುಗರ್ ಸಿರಪ್ ಪಾಡ್ಗ. ಒಂದು ಒಂಜಿ ಒಂಜಿ ಗಂಟೆ ಅಂಡಲ ನೆಟ್ಟೆ ಡಿಪ್ ಆವೊಡು. ಒಂಜಿ ಗಂಟೆ ಅಂಡಲ ನೆತ್ತೊಲ ಇಪ್ಪೊಡುಂದು. ನೆಕ್ಕೆ and syrup sugar syrup ಒಂದು ವಾರ ಡಿಪ್ ಆವಡ್. ಬೊಕ್ಕ ಸೆಕೆಂಡ್ ಟ್ರಿಪ್ ದೇನೆ ಬೊಕ್ಕನೆ ಪಾಡು, ದೆತ್ತಿ ಬೊಕ್ಕನೆ ಪಾಡುವೆ. Gulab jamun ready Varshu. Hot hot gulab jamun ಬೊಡ್ಚಿಯಾ ಅವಿತ್ತ ಎಡ್ಡೆ ಆಪುಜಿ ತಿನ್ನರೆ. ಅವು ಶುಗರ್ ಸಿರಪ್ ಚೂರು ಲೈಕ್ ಒಯ್ತೊಂದು ಜತಾ ಫುಲ್ ಒಯ್ತ ನೋಡು. ಬೊಕ್ಕ 5 o'clock ತಿನ್ಕ. ಸೆಕೆಂಡ್ ಟ್ರಿಪ್ಪದೆಲ್ಲ ಫ್ರೈ ಆಂಡ್ ನಾನೊಂದು ಚೂರುಂಡು ಕಲರ್ ಚೇಂಜ್ ಅವರೆ. ಅಂಚನೆ ಒಂದು ಇಂಚನೆ ಎಪ್ಪಡು ಅವೇ ನಾನು ಒಂದೊಂದು ದೆತ್ತದ ಅದು ಒಂಜಿ ಗಂಟೆ ಬುಡ್ದು ಒಂದೊಂದು ದೆಪ್ಪುವೆ ದೆತ್ತದಾಯ್ ಬೊಕ್ಕ ಒರಿನ ಶುಗರ್ ಸಿರಪ್ ಪಾಡುವೆ. ವರ್ಷು ಗುಚ್ಚ ಅಲ್ಪ ಮಾತ ಬಲ ನೀ ಕಾವಾ ಯಾನ್ ಒಯ್ಪ ಎಂಕುಲು ಮಲ್ಲಿಗೆದ ಇನ್ನು ಚೂರು ಅಂಚಿಂಚಿ ಶಿಫ್ಟ್ ಮನ್ಪುಗ ಪಂದ್ ಒಂಜೇ ಪ್ಲೇಸ್ ಇತ್ತನ ಆ ಪ್ಲೇಸ್ ಪಸೆ ಬತ್ತಿಲಕಲ ಆಪುಂಡು. ಬೊಕ ಚೂರು ಪ್ಲೇಸ್ ಚೇಂಜ್ ಮಂತೊಂದು ಇಪ್ಪೊಡು. ಫಸ್ಟ್ ಒಂತೆ ಅಕಾರ ಇತ್ತುಂಡು ಒಂಜೊಂಜಿ ಒರಿದುಂಡು ಕಾಂಡೆ ಕೊಯ್ತಿನ. ಇಂಚ್ ಮನ್ಪೊಡ ಈ ಕಾರ್ನರ್? ವಾ ಕಾರ್ನರ್ ಅಂಚಿ ಬೊರ್ಚಿ ದೊಂಬರ್ಪುಜಿ ಒಂತೆ ಇಂಚಿಗೆ ಇಪ್ಪಡ್ ಇಂಚಿ. ಅಂಚಿ. ಅಂಚಿ ಹ್ಞೂ ಆಪುಂಡ ತೂಕ ಮೆಲ್ಲ ದೈಕ್ ಬೇನವರೆ ಬಲ್ಲಿ ವರ್ಷು. ಅಂಚಿಗೆ ಒಯ್ಪು ಅಂಚಿಗೆ ಅಂಚಿ ಹಾಂ ಹಾಂ ಅಲ್ಪನೆಪ್ಪಡ ಅವೇ ಸಾಲಗ್ ಒಯ್ಪು. ವರ್ಷ ಒಂಚೂರು ಇಡೆಗ್ ದಿಕ್ಕ ನಂದು. ಹಾಂ ಹ್ಞೂ ಮುಂದೇನು ಅವು ಪಡ ದಾಲ ಆಪುಜಿಯಾ ಹಾಂ ಯಾವ ಶಕ್ತಿಮಾನ್ ಗ್ಯಾಪ್ ಕೊರವ ಟಚ್ ಮನ್ಪೊಚ್ಚಿ ಚೂರು ಗ್ಯಾಪ್ ಇಪ್ಪಡು ಒಂದು ಚೂರು ಅಕರನೆ ಒಯ್ಪು. ಬೇರೆ ಅಡಿಟ್ ಬೇರೆ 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 ಒಂಜಿ ಹೆಂಗೆ ತೋಜೊಂದು ಮುಖ್ಯ ಯಾವ ಹ್ಞೂ ಯಾವ ಒಂದಕ್ಕೊಂದು ತಾಗರ ಬಲ್ಲಿ. ವೆರಿ ಗುಡ್ ವರ್ಷು. ಬರಡ್ ಹಾಂ ಬರಡ್ ಬರಡ್ ಯಾನ್ ಒಯ್ಪೆ ಉಪ್ಪಲ ಅಲಾಯಿ ನೋಟ್ ಒಂಜಿ ಕೊಂಜಿ ತಾಂಟು ನಾನು ಒಂಚೂರು ಒಂದೇನು ಚೂರು ಇಕರ ಒಯ್ಪು ಒಂದೇನು ವರ್ಷು ಅವ ಆತಾಕರ ಒಯ್ಪೊಚ್ಚಿ ಐಕ್ ಬೊಕ ದೊಂಬು ಬೂರುಜ್ಜಿ. ಹಾಂ ಅಂಚು ಬರಡ್ ಮಸ್ತ್ ಗ್ಯಾಪ್ ಕೊರ್ತಾತ ಇಜಿನ ದೊಂಬೂರುಜಿ ಮಗ ಒಂಚೂರು ಅಂಚು ಪಾಡು ಅಂಚು ಪಾಡು ಹಾಂ ಹ್ಞೂ ಅತ್ತಿಯಾ ದಾತ ಅತ್ತ ಅವು ಅವಲೇ ಪಡು ಅವಲೇ ಪಡು ಒಂದೇನು ಚೂರು ಇಕ್ಕರ ಒಯ್ಪು I ಆಮೇಲೆ ದಿತ್ತಿನೇನು ಪೂರಿ ಇಕ್ಕರ ಇಕ್ಕರ ಒಯ್ಪು ಚೂರು ಚೂರು ದಾಪಂಡಿ ಜಿನ ದೊಮ್ ಹಾಂ ಆತ್ ಗ್ಯಾಪ್ ಗಿತ್ತನೆ ಯಾವ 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 ಹ್ಞೂ ಜಿನ ಲಾಸ್ಟ್ ದಿಗ್ ದೊಂಬಿ ಯಾವ್ಜಿ ಹಾಂ ಯಾವತ್ತ ಹ್ಞೂ ಹ್ಞೂ ಯಾವ ಅಂತ ಹ್ಞೂ ಯಾವ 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 ಓವೇನು ಇಂಚಿ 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 ಇಡೆಗೆ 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 ಈ ಸೈಡ್ ಈ ಅಂಚಿಂಚಿ ಪೋಪಿನ ಅದು ಗ್ಯಾಪ್ ಓರಿಂಡ ಯಾವ್ಯಾ. ಯಾನಾ? ಹಾಂ. ಹ್ಞೂ, ಅವು ಐತಾನೆ ಬೇರೆ ಇಪ್ಪಡಿ ಇಪ್ಪಡಿ ದೆಪ್ಪೊಚ್ಚು ವರ್ಷ ಎಂಕ್ ಎಣ್ಣೆ ಬೆಚ್ಚ ಅನ್ಪರೆ ಬೋಡು. ಐಟ್ ಪಾಡಿಗೆ ಆ ಪಾಟುಡು ಅಲ್ಪ ಪಾಟುದುಲ್ಲ ಇಪ್ಪಡ್ ಎಣ್ಣೆ ಇಜ್ಜಿಯ ಕಂದಿನ ಬ್ರಾಹ್ಮಿ ಎಣ್ಣೆ ಇಜ್ಜಿ ಕಂದಿನ ಐಟ್ ಇಪ್ಪಡ್ ಐತುಲ ಇಪ್ಪಡ್ ಆಯ್ತುಲ ಇಪ್ಪಡ್ ಎಣ್ಣೆ ಕಂತು ದಾಂಡಿತ್ತೆ ಬೆಚ್ಚ ಅನ್ಪರೆ. ಹ್ಞೂ. ನಾವು ಇತ್ತು ಆಮೇಲೆ ನಮ್ಗೆ ಚೆನ್ನಾಗಿ ಹಾಕುದು ಜಾತೆ ನೆಟ್ಟು ವೈಟ್ ಒಂಜಿ ಮೂಲ್ನೆ. ಆ ಉಪ್ಪಡಿತ್ತೆ ದೆಪ್ಪೊಚ್ಚಿ ದೆಪ್ಪೊಚ್ಚಿ ಬಲ್ಲೆ ಎಣ್ಣೆ ಬೆಚ್ಚ ಅನ್ಪನೆ ದೆಪ್ಪುಗ. ತಿಕ್ಕಂಡ ಎಲ್ಲ ತೂವೊಂದು ಕೊಯ್ಯೊಂದಿಲ್ಲ. ಮೆಲ್ಲ. ಹಾಂ, ಯಾವ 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 ಗ್ಯಾಪ್ ಇಪ್ಪಾಡ್ ವರ್ಷ. ಒಂದು ನಿಮಿಷ, ಒಂದು ನಿಮಿಷ, ಮುಗ್ಗೆ ಕೊಯ್ಪೆ. ಹಾಂ, ಹ್ಞೂ, ಅವತ್ತು ಅತ್ತಿ ಎಕರ್ದಲ್ಲ ಕಿಂಚಿರ್ದು ಹೋಯ್ತಂಪು ಅಂಚ ಹೋಯ್ತಂಪು. ಚೂರು ಗ್ಯಾಪ್ ಬಿಡು. ಇಕರ್ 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 ಗ್ಯಾಪ್ ಆಯ್ತು ಟಚ್ ಆಣ್ ಚೂರು. ಹಾಂ, ಯಾವ ಯಾವ. ಸರಿ ಉಂಡತೆ. ಹ್ಞೂ. ಇದು ನನ್ನ ಐಡಿಯಾ ಮಾಡ್ಬೋದು. ಹ್ಞೂ. ಇದು ಆಯ್ತು ಫ್ರೈ ಮಾಡೋಣ ಇನ್ನೇನು. ಸರಿ ಉಂಡು. ಆ ಸ್ಟ್ರೈಟ್ಗೆ ಉಂಡೆ ಬಲ್ಲೆ ಉಂಡು. ಸರಿ. ಹ್ಞೂ, ಕರೆಕ್ಟ್ ಉಂಡು. ಆಹಾ, ನನ್ನ ಸಾಂಗ್. ಬೇರೆ. ಸಾಂಗ್ ಒಂದುಂಡು. ಅವು ಮಲ್ಲಿಗೆದನ ಅತ್ತ ಆಯ್ತಾ ಬ್ರಹ್ಮ ಕಂ ನೆತ್ತ ಬ್ರಾಹ್ಮಿ ಬ್ರಾಹ್ಮಿ ಅತ್ತಿ ಅವು. ಅವು ಒಂದು ಎಂಚಿನ ಎಂಚಿನ ವರ್ಷ ಎಣ್ಣೆ ಬೆಚ್ಚ ಅನ್ಪುನ ಭೃಂಗರಾಜ್. ಹ್ಮ್. ಅವೆಡ್ಡೆ ಇತ್ತುಂಡ. ಹ್ಮ್, ಅವು ಇತ್ತುಂಡ ಎಡ್ಡೆಯ. ಕುಡ್ರೆ ಎಂದೆ ಮೂಲು ಇಂದೆ ಬೊಕ್ಕೊಂಜಿ ಮೂಲು ಉಂಡು. ಹ್ಮ್, ಅವು ಇತ್ತುಂಡ ಗೊಬ್ಬರಡು ಎಡ್ಡೆ ಬಲ. ಐನ್ ದೆತ್ತು ಬೊಕ್ಕ ಕಡ್ಡಿಡ್ ಪಾಡ್ದು ಬಿಡ್ಕಾನ. ಕಡ್ಡಿಡ್ ಮೇಲೆ ಅಲ್ಲ ಅಲ್ಲ ಇಕಾರ ಬತ್ತನಿಯ ಒಂಜಿ ಸ್ಟೆಪ್ ಚೂರು ಇಕಾರ ಬತ್ತನ್ ಚೂರು ನೂಕುಗೆ ಅತ್ತಿಯ ಚೂರು ಚೂರಿಂದ ಒಂಜಿ ಇಡೆ ಬರೋಡು ಇದೆ. ಹಾಂ, ಕರೆಕ್ಟ್ ಅನ್ಬಿಡು. ಅವು ಅರ್ತ್ ವಾರ್ಮ್ ವಾರ್ಮ್ ಉಂಡತ ಅರ್ತ್ ವಾಮ್ ಐನ್ ಕಡ್ಡಿಡ್ ಮೆಲ್ಲದೆತ್ತದ ಪಾಟುದಿಲ್ಲ ಪಾಡ್ದು ಬಿಡೋಣ. ಅವ ಎಡ್ಡೆ ಅವ್ಲು ಇತ್ತಿನ ಫಸ್ಟ್ ತೀಯತಾ ಅವೇನು ನೆಟ್ಟು ದೆಪ್ಪೊಡು ಇಟ್ಟು ಕಡ್ಡಿ ಪತ್ತೊನೊಂಜಿ ಕಡ್ಡಿಡ್ ದೆಪ್ಪು ಅಲ್ಲ ಅವ್ಲು ಕಡ್ಡಿ ಉಂಡತ ಬೊಂಡುಲ್. ಗಾಯ್ಸ್, ಸಿ ಗಾಯ್ಸ್. ಬೊಂಡುಲ್. ರೆಡ್ ತಿಂತ. Guys, I am going to ನೆಟ್ಟ ನೆಟ್ಟ ಐತಿ ನೆಟ್ಟ. ಹ್ಞೂ. ನೆಟ್ಟಿ ಐಟು. ಬೋಡೆ ಪುಂಡಿಯಾ ಶೇ ಎಕಡೆ ತೂನಂಗನೆ ಆತೋಡತ್ತ ಇತ್ತ ಓಡೆಗ ಸೇರಂದುಕ. ನನ್ನ ಲೈಕ್ ಪೆಟ್ಟ ಅನ್ಸೈಪುನ. ಓಲ್ ಪೋಂಡಿಯಾ? ಅತ್ತಯ್ಯ. ಅಂದ ಅಂದ ಎಂಚ ದೆಪ್ಪುನು. ಹಾಂ, ಪತ್ತು ಪತ್ತು ಪತ್ತು. ಹಾಂ, ಕೊಂದು ಪಾಡು ಪಾಟಕ್ಕೆ ಪಾಟದಲ್ಲ ಪಾಟ್ ಪಾಡು ಪಾಡಿಗೆ ಬೆನೆನ್ ಪೊಚ್ಚಿ. ಕೂಡ ನಿಂತನತಿ ಸರ್ಚಿಂಗ್ ಸರ್ಚಿಂಗ್. ಇಂಚಿ ಇತ್ತು ನಾವು. ಸರ್ಚಿಂಗ್ ಅಂಚನೆ ತಿಕ್ಕುಂಡ ಮಾರೆ. ಗಿಡಕೊರು ಗಿಡಕೊರಿಗೆ. ಹಾಂ. ಓ, ಒಂದು ಬಾರಿ ಇದ್ದೊಂದು. ಹಾಂ, ಕೊನು ಬೇತೆ ಪಾಟು ಪಾಡು. ತಿಕ್ಕುಜಿ ತಿಕ್ಕುಜಿ ತಿಕ್ಕುಜಿ. ಹಾ ಬೇತೆ ಪೋಟು ಪೋಟು. ನೂಡಲ್ಸ್. ಚೈನೀಸ್ ತಕ್ಕಲ ನೂಡಲ್ಸ್. ಹ್ಮ್ ಎಂಗ ತೋಜುಜ್ಯ ನಿಕ್ಕೆ ತೋಜುನು ಇತ್ತುನ್ನಲ್ಲ. ಅವೆಲ್ಲ. ನಮ್ಮ 3 ವರ್ಷ ಬೇಕಲ್ಲ ಬೇಕಲ್ಲ ಮಲ್ಲ. ಓ. ಮಲ್ಲ. ರಡ್ಡುಂಡು. ಕಂದು ಪಾಡು ಪಾಡು. ಶಾಲೆ ರಡ್ಡಿತ್ತು. ಆ ಮಲ್ಲಚ್ಚ ಪಾಡು, ಒಂಜಕ್ಕೆ ಪಾಡು. ಐತಾನೆ ಅವೇ ಪಾಟದ. ಬೂರು ಮಾರ್ರೆ. ನೆಟ್ಟುಂಡ. ಅವು ಇಂಚ ಚೂರು ಚೂರು ಮಣ್ಣು ಇತ್ತು ನೆಟ್ಟು ಅನ್ನ ತೋಜುಂಡು. ನೆಟ್ಟಿಜ್ಜಿ, ನೆಟ್ ಐಟ್ ಪೋದಿಪ್ಪು, ನೆಟ್ ಹೋಯ್ತು ಪೋನಾಗ. ಅವು ಚೂರು ಮಣ್ಣು ನೆಟ್ಟು ತೋಜುಂಡು, ಜಾಸ್ತಿ ನೆಟ್ಟು ನಿನ್ನ ಪೂ. ನಂದಂದ ವರ್ಷ ಮೂಲ ಮಿಡ್ಲಿಡ್ ಅಲ್ಲ. ಇಂದು. ಹಾ ಅಲ್ಲ ಅಲ್ಲ ಅದ. ಹಾ. ಇಂದು ಮೂಲೊಂಜಿ. ರಡ್ ರಡ್ ಉಂದೆಪ್ಪು. ಬಡ್ತು ಬಡ್ಚಿ, ಅವು ಬೇತಕ್ಕೆ ಬಡ್ದ. ಎರೆಹುಳು ಗೊಬ್ಬರ ಪನ್ಪೆರತೆ ನೆತ್ತನೆ ಎರೆಹುಳು ಒಂದು ಒಂದು ಇತ್ತ ನೆಡ್ಡೆ ದೈತ ನೆಟ್ ಪಾಟ್ ಡೈಕೋಸ್ಕರ ಕೊಂದು ಕೊಂದು ಪಾಡ್ನೆಂಕು. ನೆಟ್ ಮೂಜಿತ್ತನತ ವರ್ಷ. ಆಹಾ, ನಾವು ಒಂದೆರಡು ರಡ್ಡು ಇತ್ತು ಮಲ್ಲೆ. ಹ್ಮ್ ಇತ್ತುಂಡ. ಸಚಿ. ಇಜ್ಜತ. ನೆಟ್ಟಿಜ್ಜಿ, ನೆಟ್ಟು ಜಾಸ್ತಿ. ಅಬ್ಬಾ, ಎನ್ನ ಸ್ಟ್ರಾಂಗ್ ಬಾಯ್. ಅಮ್ಮಗ ಕೈ ಬೇನೆ ಪಂದು ಪೂರ ಪಾಟನ್ನ ಆಯನ ಶಿಫ್ಟ್ ಮಂತೀನಿ ಈ ಮೆಕ್. ಈರ್ ಮನ್ಪೊಚಮ್ಮ, ಯಾನೆ ಮನ್ಪೆ ಪಂದು. ಗುಡ್ ಬಾಯ್ ಅನ್ನ ಅತ್ತೆ ವರ್ಷು. Thank you ವರ್ಷು. ಬೆಗರ್ನ ನಮ್ಮ ಪೆಲಕಾಯಿ ತುಲ್ಲೆ ಮಗ ಎಂಚಾತಂದೆ ಕಪ್ಪಾತನ್ ಮರಟ್ಟೆ. ಒಂಜಿ ಬಿಚ್ಚಿದು. ಒಂಜಿ ಬಿಚ್ಚಿದುಂಡು, ಒಂಜಿ ಕುರಿ ತುಂಡು ತುಂಡು ಬೂರೊಂದುಂಡು. ಅಮ್ಮ ತುರತ ಬಳ್ಳಿ ತುಲಿಗೆ ಈ ಸೈಡ್ ಮುಟ್ಟ. ಹ್ಮ್ ಆ ದಾದಾಗೆ ಎಂಜಗೆ ಆ ತೆಕ್ಕರದಕ್ಕೆ ಚೂರು ಮೈಪು, ಒಂಚೂರು ಡ್ರೈ ಉಂಟು, ಚೂರು ಮೈಪು, ನೀರು ಜಾಸ್ತಿ ಮೈಪು ಒಂಚು ವರ್ಷ. ಹಾಂ ಹ್ಞೂ ತಾಲುಂಡವು ಬಲ. ಇಜ್ಜಿ, ಪೂತಾಲ್ದುಂದು ಆತು ಕಾಯಿ. ಅವು ಅಡೆಗೆ ಮಂಜಲ. ಆಯ್ತು ಒಂಜಿ. ಚೂರು ತೆಕ್ಕರದಕ್ಕೆ ಮೈಪು ಮಗ ಬೊಕ ಪೊಯ್ ತಿರ್ತು ಪೊಯ್. Thanks ಅವಾ ಹೆಲ್ಪ್ ಮಲ್ತೀನಿ. ಯಾವ ಬಾಲ ಜಾಸ್ತಿ ಮೈಪೋಚು ವರ್ಷ. ಜಾಸ್ತಿ ಅಪ್ಪನಿಗೆ ನೀರು ಮಲ್ಲಿಗೆ ಪತ್ತನ್ವನಾ ಪೊಯ್. ನಮ್ಮ ಮೂಲ್ ಮಲ್ಪು ನೆಕ್ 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 ನೆಕ್. ಏನು ವರ್ಷ ಎಲ್ಲ ಮಂಜಲ್ ಗಟ್ಟಿ ಮನ್ಪುವೆ. ಈ ಸರ್ತಿ ಎಂಕ್ ಇರೇನೆ ತಿಕ್ಕಿಜಿ. ನಮ್ಮೆಲ್ಲ ಡೇಪಲ್ ಇರೆ ಇತ್ತು. ಈ ಸರ್ತಿ ಆತಿನೇಜ್ ಒಂದು ಒಂಜಿ ದೈಪುನು ನೆಟ್ಟಿಯಲ್ಲಿ ಇರೆ ನೆಟ್ಟೆಂಜ ಗಟ್ಟಿ ಬತ್ತಾವನು ಅಂಚ ಅದು. ಅಂಚ ಅದು ದಾದ ಮನ್ಪುನು ಒಂದು ಎಂಕ್ಲ ಇಷ್ಟ, ಎನ್ನೆಲ್ಲ ಫೇವ್ರೇಟ್. ಸ್ವೀಟ್ ಗಟ್ಟಿ ಎನ್ನೆಲ್ಲ ಫೇವ್ರೇಟ್. ಖಾಲಿ ಖಾಲಿ ತಿಂದ್ರೆ. ತುಕೈತ ಮಲ್ಲಿಗೆ ಕಟ್ಟೋಡು ಹೆಂಗ್ ಬಲ. ನಮ್ಮ ಮಗಳು ಲತ್ತನೆ. ಉಂಡ ಪತ್ತಾಲ ಮೂಲು ರಡ್ಡು ದೀತೆ ಕೊಯ್ತು. ಲತ್ತನೆ. ಲತ್ತನೆಗ ಐಸ್. ಅನ್ನ ಕೊಂತೆ ಲತ್ತನೆ ಕೊಯ್ದು. ಅಂದ ಇತ್ತನ. ತಪ್ಪಲ್ದು. ಖಾಲಿ ಅಣಿತ್ತು ಇಜ್ಜಿ ಲತ್ತನೆ ಮುರಡಿ ಪೂರ ಇತ್ತನ ಬೂರು ಸೈ ಒಂಬತ್ತನ್. ಮಂಜಲ ಒಂದು ಹೊತ್ತಿನ ನೀರು ಜಾಸ್ತಿ ಅನ್ನಂದು. ಬಲ್ಲ ಸೈಕಲ್ ಅಲ್ಪ ದೀತ ಗುಬ್ಬದಾಂಡತ ನಾನು. ಇಜ್ಜಿ ನಾನಲ್ಲ ಒಂದು. ವರ್ಷ ನಕ್ಲೆಗ್ ನಾಗರ ಪಂಚಮಿಗೆ ರಜೆ ಇಜ್ಜಿ. ರಜೆ ಇತ್ತದುಂಡ ಒಂಜಿ ಜಾಲಿ ಆಯ್ತು ವರ್ಷಕ್ಲ. ರಜೆ ನಾಡೆ ಬರ್ಕೆ ಪೋರೆತ ನಾನು ಇಜ್ಜಿ. ಬರ್ಕೆಗ್ ಇಜ್ಜಿ. ಎನ್ನ ಮಾಮಿನಕ್ಲೆಲ್ಲ ಫ್ಯಾಮಿಲಿ ಪೇರ್ ಮೈಪರ್ ಇಜ್ಜೆರ. ಫ್ಯಾಮಿಲಿ ಡೆಲಿವರಿ ಆಂಡಿಗೆ ಅಂಚ ಕವರ್ ಅಕ್ಲ ಕವರ್ಗ್ ಅಂಚ ಅಕ್ಲ ಕವರ್ಗ್ ಪೋರೆಜ್ಜಿ, ಅಂಚ ಮಾಮಿಗ್ಲ ಪೋರೆಜ್ಜಿ. ಬೊಕ್ಕ ಎನ್ನ ಫ್ಯಾಮಿಲಿದಲ್ಲಿ ಎಲ್ಲನೆ ಅಲ್ಲ ಪೋಂದಿಜ್ಜಿ. ಈ ಸರ್ತಿ ಎನ್ನ ಪರ್ಸನಲ್ ಪ್ರಾಬ್ಲಮ್ ಅಂಚದ ಪೋಂದಿಜ್ಜಿ. ಶೆಕೆನೆ ಬೊಕ್ಕ ನಮ್ಮ ನೆಟನೆ ಜಾಗದ ಇಪ್ಪುಂಡು ನೆಟಕ್ಕೊಂದು ಕೊರೊಲಿ ಪೇರು ಅವೇ ಪನ್ಪಿನ ಮಾಮಿಡ ಎಂಕ್ಲ ಪೋರೆ ಜೀರೆಗ್ಲ ಪೋರೆ ಜಿಡೆ ಗಂಡಲ ಕೊರ್ಕ ಪಂದ್. ಅಮ್ಮ. ಹ್ಞೂ ಉಂತಾಯ್ತಾ ಬೌಲ್ ಕನಪೆ ಮಲ್ಲಿಗೆ ಕಟ್ಟುದು ನನ್ನ ಕಟ್ಟೋಡು ಇಂದ ನೆಕ್ ಪಾಟ್ ಪೂರ ಪಾಡ್ಯನಾ. ಅವು ಕಾಯಿ ಬುಂಡಲ್ ವರ್ಷ ತಿನ್ನೊಚ್ಚಿ. ವಶು ಗುಲಾಬ್ ಜಾಮೂನ್ ಪಾಡೊಂಬತ್ತೆ ಆಯ್ಗ್ ವೆಯ್ಟ್ ಮನ್ಪರ ಆವೊಂದಿಜ್ಜಿ ಕಡ್ಸೂರ್ ಮಂದಿದ್ದೆ ಅಮ್ಮ ತಿನ್ಪೆ ತಿನ್ಪೆ ಅಂದ್ ಸರಿ ಕುಲ್ಲು ಸ್ಟೆಪ್ ಹುಡ್ಕುಲು ಅಂದ ಮಿತ್ತು ಕುಲ್ಲು. ಸಾಫ್ಟ್ ಆತನ ಜ್ಯೂಸಿ ಜ್ಯೂಸಿ. ಸಾಫ್ಟ್ ಜ್ಯೂಸಿ ಜ್ಯೂಸಿ. ತಶ್ಪ ತುಕ ಹೊರ ಕಟ್ಟಾತಿನ ಉಲಾಯ್ ತಶ್ಪಗೆ ಸೇಮ್ ತುಲೆ ಗುಲಾಬ್ ಜಾಮೂನ್ ಲಕ್ಕನೆಜ್ಜೆ ಉಲಾಯ್. ಬೊಕ ದಾದ ಗೊತ್ತ ನಮ್ಮ ತೋಪುಡ್ ಪಾಡ್ದೀತ ಅವು ಸರಿ ಹೋಯ್ತು ಒಂದೊಂದು. ಸೋಕಾತನತ ಒರಿದ್ದು ಜಾತ. ಸಿರ ಮಾತು ಒರಿದುಜಿ. ಶುಗರ್ ಸಿರಪ್ ಫಸ್ಟ್ ಮಂತದ ಐಕೆ ಯಾದನ ಸೆಕೆಂಡ್ ಅದಕ್ಕೆ ಯಾದಜಿ ನೆತ್ತ ಒರಿನೇನ ಐಕ್ ಪಾಡ್ದು ಬುಡಿ ಯಾವ ಎಂಕ್ಲೆಗ್ ಜಾಸ್ತಿ ತಿನ್ನರೆ ಆಪುಜಿ ಶುಗರ್ ಶುಗರ್ ಐಕ್ ಒಂತೆನೆ ಮಂತಿನಿ ಡಬಲ್ ಮಂದುಂಡ ಸರಿ ಆತು ಒಂಜರೆ ಕಪ್ ಶುಗರ್ಗೆ ಒಂಜರೆ ಕಪ್ ನೀರು ಪಾಡ್ದುಂಡ ಜಾಸ್ತಿ ಆತು. ರಡ್ಡು ಪೋಂಡು ಗುಲಾಬ್ ಜಾಮೂನ್ ಉಲೈ ತುಕ್ಯಾನನ್ ಟೇಸ್ಟ್ ಮನ್ಪ ಮೆಲ್ಲ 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 ಬೌಲ್ ಮೆಲ್ಲ. ಎಂಚ ಉಂಡು ಟೇಸ್ಟ್ ಆಗ್ತದಾ? ಹ್ಞೂ. ನಾವೇನ ಪನ್ನೆ ಸಾಫ್ಟ್ ಸಾಫ್ಟ್ ಅದು ಕ್ರಿಸ್ಪಿ ಅದು ಕ್ರಿಸ್ಪಿ ಆತದ ಒಂದು ಜ್ಯೂಸಿ ಜ್ಯೂಸಿ ಅದು ಸೋಕ್ ಆಗ್ತದೆ. ಸೋಕಾಗ್ತದ. ಹ್ಮ್ ಮುರಾನೆ ದಾನ ಟೇಸ್ಟ್ ಉಂಡು ಅಂಚದಾರ. ಸಕಲೇಶ್ಪುರ ತಿಂದಾತ ನಮ್ಮ ಅವು. ಹ್ಮ್ ಅವೇ ಟೇಸ್ಟ್ ಆಂಡ್ ಅಕುಲು ಒಂಚೂರು ಜಾಸ್ತಿ ಸಿರಪ್ ಮಂದೆರವು ಶುಗರ್ ಜಾಸ್ತಿ ಆತನ ಈಗ ನಮ್ಮೆಕ್ ಕರೆಕ್ಟ್ ಆತ ಒಂದು ಸಿರಪ್ಲ ಪರೋಲಿ ಒಂಚೂರು ಪರ್ಪೆ. ಸೋಕಾತು. ಅವೇಲಕ್ಕಿದ ಟೇಸ್ಟಿಗೆ ಸೋಕ್ ಆಪುಂಡು. ಅಮ್ಮ ಮಲ್ಲಿಗೆ ಕಟ್ಟದಾಂಡ. ಇತ್ತು ಸ್ಟಾರ್ಟ್ ಮಂತಿನದ. ತೆಗೆ. ಫಸ್ಟ್ ಒನ್ ಆಯ್ನ ಹತ್ರ ಫಸ್ಟ್ ಒನ್ ಅಲ್ಲ. ಏತುಂಡು ಮಲ್ಲಿಗೆ? ಮಲ್ಲಿಗೆ ಒಂತೆ ಉಂಡು ಕಾಣೆ ನೆನಪೇಜ್ ನಮ್ಮ ವಿಡಿಯೋ ಸ್ಟಾರ್ಟ್ ಮನ್ಪುನಗ ರಾಜನಾದ ಸ್ಟಾರ್ಟ್ ಆಪ್. ಗುಡ್ ಈವ್ನಿಂಗ್ ಆಯ್ನ ವಿಡಿಯೋ. ಇನ್ಯಾರಲ್ದನ್ ಮಲ್ಲಿಗಿಂದ ಎಲ್ಲ ಉಲ್ಪಾಂಡಲ ಪೂಜೆ ಕೊರೋಲಿ ಬಂದ್ಯನ್ ಕಟ್ಟುನು ಇಚಿನ ಕಟ್ಟದಾಯ ನಾವು ಒಂಜೆ ಇಲ್ಲಡೆಕ್ಕೆ ಪಾಡೊಲಿ ಇಚಿನ ಒಲ್ಪಲ್ ಪೂಜೆ ಉಂಡತ್ತ ನೆಟೆ ಉಲ್ಪಾಂಡಲ ಕೊರೋಲಿ ಇನ್ನಿತ್ತ ಪೂ ಕಟ್ಟದಾಂಡ್ ನಾನಿತ್ತ ಜಾಯಿಂಟ್ ಮನ್ಪೊಡು ಮಲ್ಲಿಗೇನು ಒಂದು ತುಂಡು ಜಾಜಿಲ ತಿಕ್ಕಂಡು ಬೊಕ್ಕ ಒರಿನ ಚಿಲ್ಲರೆ ನಿತ್ತ ವರ್ಷ ಬೊಲ್ಪು ದಿನ ಪಾಡ್ವೆ. ಓಕೆ ಫ್ರೆಂಡ್ಸ್, ಇನ್ನಿತ್ತ ಈ ಬ್ಲಾಗ್ನು ಎಂಡ್ ಮಂತೊಂದುಲ್ಲೆ. ಇನ್ನಿತ್ತ ಈ ಬ್ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿತ್ತಿನ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚನೆ ಹೈಪ್ ಬಟನ್ ಒತ್ತುದು ಎಂಕ್ ಸಪೋರ್ಟ್ ಮನ್ಪುಲೆ ಪಂದ್ ಇನ್ನಿತ್ತ ಈ ಬ್ಲಾಗ್ನು ಎಂಡ್ ಮಂತೊಂದುಲ್ಲೆ. ನಾನು ಎಲ್ಲದ ಬ್ಲಾಗ್ ತಿಕ್ಕುಗ.